ಬೋಳರ halikote ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನಡು ಬ್ರಹ್ಮಕಲಶದ ಕಾರ್ಯ ಶನಿವಾರ ಶುರುವಾತಂಡು. ಐತರ ಕುಟದ ನೆಹರು ಮೈದಾನೋಡು ಪುದೆ ಕಾಣಿಕೆ ಮೆರವಣಿಗೆ ನಡೆತು. ಬೋಳಾರ halikote ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನಡು ಏಪ್ರಿಲ್ 13-14 ಮುಟ್ಟ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಗಳು ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಳಿನ ಪೌರೋಹಿತ್ಯ ದುಂಬಾಳ್ತಿಡು ನಡೆತೊಂದಿತ್ತಿದ್ದು ಐತಾರ ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಆಗಿತ್ತು. ಕುಡ್ಲದ ನೆಹರು ಮೈದಾನಡು ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ನವೀನ್ ಶೆಟ್ಟಿ ಕುತ್ತಾರ್ಗುತ್ತು, ಮರ್ಯಾದೆ ಗುರುಕಾರ್ಯರು ಪ್ರವೀಣ್ ಶೆಟ್ ನಾಗವೇಕರ್, ಪ್ರದೀಪ್ ಬೇಕಲ, ನಾಗರಾಜ ಆಚಾರ್ಯ, ಮಂಗಳದೇವಿ, ಸುಭಾಷ್ ಚಂದ್ರ ಕಾಂಚನ್ ಪ್ರಧಾನ ಕಾರ್ಯಂತಿರ್ಬೊಕ್ಕ ಬಾಕಿದ ಪದಾಧಿಕಾರಿಗಳು ಭಿನ್ನೆ ರೀತಿದು ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನಾಂಡು ಪಾಕಜನ ಭಕ್ತರು ಪಾಲ್ದೊಂದಿರು. ಕಾಯಿಕ ಜಿಪ್ಪು ಸೊತ್ತುಲು ಫಲವಸ್ತುಲು ಬಾರಿದ ಇರೆ ಬಾರಿದ ಕೈಲು ಅರಿ ತಾರಾಯಿ ಇಂಚ ಪಾಕ ನಮೂನಿದ ಸೊತ್ತುಳಿನ ಶ್ರೀ ಮುಖ್ಯಪ್ರಾಣ ದೇವಸ್ಥಾನಗೂ ಅರ್ಪಣೆ ಮಾಡ್ತಾರೆ. ो